Welcome back to my YouTube channel. ಎಂಕಲ ಜನ ಪಿದಾಡೊಂದುಂಡು, ಅಲ್ಲ ಒಂಜಿ ಮೆಹಂದಿ ಪೋರೆ ಉಂಡು, ಅಂಚ ಪಿದಾಡ್ದಿನಿ. ಆಯ್ತು, ಆತು ನಾನು ಆಯ್ತದು. ಎಕ್ಕಡ್ದಿ ಎಕ್ಕಡ್ದಿ ಚೂಲ ಪೋಪುಲ. ಆ ಕ ಅಲ್ಲೊಂಜಿ ಗೋಡ್ರೆಜ್ ಉಂಡು, ಅಲ್ಲೊಂಜಿ ಕನ್ನಡಿ ತೂಪೊಲು, ಈ ಕನ್ನಡಿ ತೂಪೊಲು, ಇಂದು ಕನ್ನಡಿ ತೂವೊಂದುಲ್ಲ. ಆತುಚಿ ಇಪ್ಪಡವು. ಎನ್ನಮ್ಮಗೆ ಫುಡ್, ಮೀನು ಫುಡ್ ಪಾಡೊಂದುಲ್ಲಿ ರೆಡಿ ಆತ್. ಆಯ್ನ ಕೆಲವು ಮೀನುಲುಲ್ಲ. ಬೊಕ ಒಂದು ಉಗ್ಗುರು ಅಗ್ಗಿನ ಯಾನ್ ಗ್ಯಾರಂಟಿ ರಡ್ಡು ದೀಪೆ ಬಾಸೆದ ಅಂತಿನ. ಒಂದು ಅಕ್ಕ ನಮಗೆ ರಜೆಟ್ ಬೈದೆ ನೆರ್ಪಣೆ ತಿಂದು ಸಾಕಾಣ. ಎಂಕ್ ಬೆಚ್ಚ ಆಪುಜಿ, ಅಲೆಗಣ ಬೆಚ್ಚ ಆಪುಂಡು. ಒಂಜೇನು ಬುಡ್ದು ಬಯಸ್ತಲ್ಲ. ನೈಲ್ ಪಾಲಿಶ್ ಪುರಿಸೆ ಪಾಡುದು ಬೊರ್ಚಿ ಕೈಟೆ ಪೋತು. ಯಾನ್ ಪಾಡ್ದೇನಾ? ಕಾರ್ ತೂಪು ಜೇರ್ಸೆ. ಹ್ಮ್, ಅಲ್ಲೇ ಉಂಡು ಪಾ ತೂಲ ಐಟೆ ಗೋಡ್ರೇಜ್. ಅದು ಇಸೆ ನೈಲ್ ಪಾಲಿಶ್ ಎಲ್ಲ ಪಾಡುವೆರು ಪೋನಾಗ. ಅವು ಚಪ್ಪಲ್ ಪಾಡ್ನ ಪೋಪುಂಡತ್ತೆ. ಒರಿಯುಲ್ಲೆ. ಓಕೆ, ಒಂಜಿ ಎನ್ನ ಮಗೆ ಅಲ್ನ ರಡ್ಡ್ ಜೊಕ್ ಬುಕ್ ಬೈದವು. ಒರಿಯಾಗ ಎಕ್ಸಾಮ್ ಉಂಡಿಕೆ. ಬೊಕೊರಿ ಏನೇನ ಬುಡ್ದು ಬತ್ತಲ್ ಬೆಚ್ಚೋಡು ಅರಂಚಿನ ಬೆಚ್ಚ ಹಾಪಿನ. ಹ್ಞೂ, ತುಲ ಪೂರ ಖಾಲಿ ಆವಣೆನ್ನ. ಪರ್ಫ್ಯೂಮ್ ಮರ ಇದ್ದೇವು. ಕೈಕೇನ ತೇಪುನು ಮೇಕ್ ಪಾಡು. ಅವೇ ನಮಗೆ ಪಂಡ್ ಕೊಡ್ತೀನಿ, ಇಂಚ ಮಾಡ್ತೀನಿ, ಇಂಚ ಮಾಡ್ತೀನಿ. ಆಯನೆ ಕೊಡ್ತೀನಿ. ಕಾಸು ಕೊರ್ಪೆ ಪಂಡೆ ಯಾನ್ ಜನ ಯಾನ್ ಆಣಿಕೆ ಎಂತ. ಪಾಡ್ರೆ ಕೊರ್ರ ಪಣ್ಕಿನ ಕೈ ಕಿಂಚ ತಾಗದೆ ಇಂಚ ಬಂದು ಕೊಡ್ತೆ. ರಡ್ಡಲ ಗೆತ್ತಿತಿ. ಮುರಣಿ ಕೊರ್ತೆ ಇಂಕ್. ಯಾವ ಅವು ಸಿ ಅವು ಹೇರ್ ಸೀರಮ್ ಈ ಇದು ಇತ್ತಿನ ಪೂರ ಪಾಡ. ಅವು ಹ್ಯಾರ್ದ ಮರ ಇದೆ. ಏನಕ್ಕೆ ಅಡೆಗತ್ತು ಚೂರು ಮಿತ್ತುಗ ನಿಂದ ದಾಲ ಇಜಿ ಸಮ ಉಂಡು. ಇದು ಮೂಲ ಪೂರ ಎನ್ನ ಖಾಲಿ ಮನ್ಪು ಮುನ್ಪುರ ಗೆತ್ತದಿ ಪೂರ ಖಾಲಿ ಅಣ್ಣ. ನೆಕ್ಸ್ಟ್ ದಾಲೆ ಜಾತೆ ಯಾವ ಅಲ್ಲಿ ಮೆರುಂದು ಪೂರ ಉಂಡತ ಐಟೆ ಉಂಡು. ಮತ್ತೆ ಅಲ್ಲಿ ಇಜ್ಜೆ ಅಲ್ಲಿ ಇದೆ ಕಡೆ ಬರ್ಸು ಕಾಲೇಜ್ ತುಂಡ ಬಾ. ಅವು ರಾಸಿ ಉಂಡು, ಐಟ್ ಉಂಡಾಗಲಿ ಬಡ ಹೆಚ್ಚ. ಅವು ಫ್ರಿಜ್ ಉಂಡ, ನೈನ್ ಫಸ್ಟ್ ಫ್ರಿಜ್ ಉಂಡು ತಾನೆ. ಅವು ಬಂಡ ಗಟ್ಟಿ ಆಯ್ರೆ ಬಲ್ಲಿ ಬಂದು ಬಗೆ ಯಾನ್ ಪಾಡುಜಿ. ಹೆಂಗೆ ನೈಟ್ ಪಾಲಿಶ್ ಪೂರ ಅಂತಲ್ಲ ಪಾಡುಜಿ. ಹಾಂ, ಮೂಲು ಉಂಡದ. ಉಂದಾವಾ ಉಂದಾವಾ? ಅವು ತೂಲ ಸಮ ಶೇಕ್ ಮಲ್ಪಲ ಗಟ್ಟಿ ಅದು. ಪಂಡ ಯಾನ್ ನೈಲ್ ಯಾನ್ ಯಾನ್ ನೈಟ್ ಪಾಲಿಶ್ ಪೂರ ಜಾಸ್ತಿ ಪಾಡುಜಿ, ಯೂಸ್ ಮಲ್ಪುನೆ. ಹಾಂ, ಪೋಪಿನಿ ಸೆ ಬೊಕ ದಾಲೇಜ್ ಒಂಚೂರು ಪೌಡರ್ ಕ್ರೀಮ್ ಪಾಡಿ, ಅಂಚು ಪೌಡರ್ ಪಾಡಿ, ಲಿಪ್ಸ್ಟಿಕ್ ಚೂರು ಪಾಡಿ ಮಾತ್ರ. ನೆಟ್ಟೆ ಡಾರ್ಕ್ ತೋಜೊಂದು ಉಂಡು. ಅವು ಗೊತ್ತುಜಿ, ಕೆಮ್ಮರು ಡಾರ್ಕ್ ತೋಜೊಂದು. ಇತ್ತೆ ಪಾಡುದು. ಅವು ಕಲರ್ ಡಾರ್ಕ್ ಇಜ್ಜಿ, ಡಾರ್ಕ್ ಡಾರ್ಕ್ ತೋಜೊಂದು. ಫೋನ್ ಏರ್ನ ಫೋನ್ ತಿಲ್ಲ. ಅಂಚ ಪಿದಾಡಿನಿ. ಮಗನ್ ಬಿಡ್ದು ಬತ್ತಲ್ ಪಾಪ. ಹಾಂ, ಬೊಕ್ಕ ಬಂದು ಒಮ್ಮೆಲೆ ಸುಡ್ಡು ಬಾತ್ ಪೋತು. ಆ ಇಡೆಗ್ ಬೇಗೋಡೆ ಬತ್ತುತ್ತೆ. ಡ್ರೆಸ್ ಪತ್ತರೆ ಪಂತೆಗೆ ಅಣ್ಣಡ ಮೋಲ ಅಣ್ಣನ ಬಿಡ್ದು ಒಯ್ದದು. ಡ್ರೆಸ್ ಆಯುಷನ ಆಯ್ಗ ಓಲ್ ಆಪುಜಿಗೆ ಯಾವ ಒಂದು ಶೋಕ್ ಉಂಟು. ಆಯ್ಗ ಏನ ಅವಳು. ಚಿಕ್ಕನ್ ಅಂಜು ಕೊರ್ಲ. ಚಿಕನ್ ಒಡೆಗ ಆಯ್ಗ ಚಿಕನ್ ಈತ್ ಮಲ ಬಂಜಿ ಉಂಡು. ಬೋಕ ಒಡೆಗ ಆಯ್ಗಾಣ ನಾನು ಕಿರಣ್ ಕೊರ್ದುತ್ತೆ. ಹಲೋ. ತುಲೆ ಮೂಲು ಪೂರ ದಕ್ಕದ ಪೊತ್ತು. ಮೆಹಂದಿ ಪಂಡೆ ಅದ ಇರ್ನ ಪಂಡ ಎನ್ನ ಅತ್ತಿಗೆನ ಮೆಗ್ದಿನ ಬೊಕ್ಕ ಮೆಗ್ಗೆನ ಒಟ್ಟುಗು ಸಂಡೆ ಮದ್ಮೆ. ಇನಿ ತರ್ಸ್ಡೇ, ಇನಿ ದುಂಪ. ಅಂಚ ಪಂಡ ಎನ್ನ ದೊಡ್ಡಮ್ಮನ ಮಗನ ಬುಡೆದಿನ ಮೆಗ್ದಿ ಬೊಕ್ಕ ಮೆಗ್ಗಿ. ಅಂಚ ಇತ್ತೆ ಪೋಡು. ಎನೆಪಲ ಬೇಗ ಪೋಡಂದು ಉಂಡು. ಗಂಟೆ 8:15 ಆಂಡ್. ಪೋವಲಿ, ಎಂಡ ಗಾಡಿ ಉಂಡು ಮುಲ್ಪನೆ ಕೈತಲ್. ಆಂಡ ಅಲೆಗ್ ಅಗಲಿರ್ಬೇರುಲ್ಲ ಅಕ್ಕ ಬೊಕ್ಕ ಅಕ್ಕನ ಮಗೆ. ಅಂಚ ಅಣ್ಣೆ ಬರ್ಪೆ ಮಂಡೆ ಕುಡೊಂಜೆ ಎಣ್ಣೆ. ಅಂಚ ಪಿದಾಡಿ ನಿತ್ತೆ. ಅಣ್ಣೆ ಬರೋಡು ಲೆತ್ತೋರಿ. ಕೆಮರದಾಯಗ ಬ್ಲರ್ ತೋಜೊಂದು ಹುಚ್ಚು. ಕೊರಡು ಕೊರಡು. ಮುಲ್ನ ಕತೆ ತುದೆ. ಕತೆ ಹೆಚ್ಚಿನ ಪಂಡ ಅಲ್ಲ, ಇನ್ನು ಮದ್ಬಲ್ಲ ಅಲ್ಲ ಮೊಲ್ಲ ಒಟ್ಟುಗೆ ಬೇಲೆ ಮಲ್ತೊತ್ತಲ್ಲ. ಅಲ್ಲ ಒಂಜಿ ದಿನ ಅನ್ನ ವೈಟ್ ಶಾಲ್ಗೆ ತಂದವ್ಗೆ. ಅವು ನನ್ನ ಕೊರ್ತು ಜೋಲ್ಗೆ ಇತ್ತೆ. ಅವೇ ಶಾಲ್ ಪಾಡು ನನ್ನ ದುಂಪ ಒಪ್ಪಿನ ವಾ ನಮ್ಮ ನಿಮ್ಮ. ಅಲ್ಕೆ ಎಂದು ಜೋಲ, ಅಲ್ಕೆ ಎಂದು ಜೋಲ. ಇಜ್ಜಿಗೆ ಎಂದು ಚಲ ಹೊರ ಬಂದಿತ್ತಲು. ಶಾಲಿ ಎನ್ನ ಉಂಡು. ಅವ ಪೊಸ ಕೊರ್ಪೆನೆ, ಪೊಸತ್ ಕೊರ್ಪೆನೆ ನೇಪಿಜ್ಜಿದೆ ಪಂಚೆ. ಬೊಕ್ಕ ಆಲ್ ಬೇಲೆ ಬಿಡಲ್ಲ ಬೊಕ್ಕ ಎಂಕ್ಲ ನೆನಪಿ. ಅಲ್ಲಿಗೆ ಮದ್ವೆ ಫಿಕ್ಸ್ ಆಂಡಲ ಮೋ ಶಾಲ್ ಬಿರೋತು ಜೊಲಿ ಸಲ್ಲ ದೊಂಪಗೆ ಅಲ್ಲ ಶಾಲ್ ಬಡು. ಅಲ್ಲಿ ಬಂದು ಪೋಲ ಅಂದಿಸ ಸ್ಟೇಜ್ ಕುಲ ಶಾಲ್ ಶಾಲ್. ಅಂಚ. ಅಂಚ ಎಂಕಲ್ ಪಿದಾಡಿನಿ. ನನ್ನ ಫ್ರೆಂಡ್ ಕ್ಯಾಮರಾ ವೀಡಿಯೋ ಮಲ್ತೊಂದುಲ್ಲೆ. ಎಂಕಲ ಬಾಬು ಕುಲ್ದೇರು ಬೆಚ್ಚೋಡು. ದುಂಪೋಡ ದುಂಪೋಡ. ಬೊಕದಲ್ಲ ಅತ್ತದ ಬೊಕ್ಕ ಅಮ್ಮ ಬರ್ ಅಮ್ಮ ಬೊಕ ಮೆಂಕಿ ಬರ್ಪೇರು, ಅಗ್ಲೊಟ್ಟು ಬರ್ಪೇರಿಗೆ. ಸರಿ ಆತು ಎಂಕವೇ ಟೆನ್ಷನ್. ಸಮಾತ್ ದಾಲಾತುಜಿ. ಒಂಜಿ ಸೈಡ್ ನೆಟ್ ಸೈಡ್ ಪೋತುನ. ದಾಲ ಜವನ್ ಫ್ರೀ ಎತ್ತುಪೇರು. ಕೆಲವರು ಬರ್ಪಿಂದ ಇಂಚ ಪೂಜಿದ ಕಾಟೊಂದು ಬರ್ಪೇರು. ಅವು ಇಷ್ಟ ಆಯ್ತು ಸೂಡಿ ಬೇಡ ದಾಲ ಶೋಕಾತ. ಏನ ಇಂಚ ಪಿದಾಡ್ದೆ ಡ್ರೆಸ್. ನನ್ನ ಪಾಡ್ರೆ ಕಬ್ಬಿಂಡ. ಕಮ್ಮಿ ದಾಲಜಿ ಪೂರ ಪಾಡ್ದಾತು. ನಾನೇನು ಇಂಚ ಪಿದಾಡ್ದೆ ಕಜ್ ಪಾಡ್ದೆ. ಒಂದು ಎನ್ನ ಹಸ್ಬೆಂಡ್ ಕೊರ್ತಿನ ಬರ್ತ್ಡೇ ಗಿಫ್ಟ್ ಕೊರ್ತೀನಿ ಡ್ರೆಸ್ ಪಾಡ್ದೆ. ಒಂದು ಕೆಲವರು ಅಡ್ಡಿ ವೀಡಿಯೋ ತಾನೆ ಉಂಡು, ವೀಡಿಯೋ ಉಂಡು ಮಲ್ದಿನ. ಪಾಡ್ರಿಗ್ ಪಾಡ್ರಿಗ್ ಟೈಮ್ ಇಚ್ಚಿ ಮಾರೆ. ಪಾಡು ಎಡಿಟ್ ಮಲ್ಪೆರು ದರ್ಶಿನ ಅವನು. ಎನ್ನ ಬಂಗಾರು, ಎನ್ನ ಬಂಗಾರಿಗು ಸ್ಕೂಲ್ ಸ್ಟಾರ್ಟ್. ಗುರುದಲ್ಲ ಕೈಟ್ ಸ್ಕೂಲ್ ಆ್ಯಪ ಸ್ಟಾರ್ಟ್. ಮೀನು ಫುಡ್ ಪೂರ ಪಾಡ್ಯಾರ ಮಗ. ಮೊನ್ನ ಡೊಂಬರಾಟದಲ್ಲ ಪಿದಾರ್ದಾತು ಜನಲ್ಲ. ಹ್ಞೂ, ಬೊಕ ಈತೆಡ್ಡೆ ಶಾಲ್ ನಿಕ್ಕ ಕೇಣಂದೆ ಕುಲ್ಲುವಲ್ಲ. ಆ ಶಾಲಿಗೆ ಏತ್ ರೇಟ್ ಉಂಡಾನ್. ಈ ಶಾಲ್ ತೂ ದೊಂಪೊಡ್ತು. ಪಿನ್ ಅಲ್ಲಿಜ್ಜಿ, ಪಿನ್ ಅಲ್ಪ ಉಲೈ ಉಂಡು. ಹ್ಞೂ, ಮಲ್ಲ ತಟ್ಟಿದ ಯಾನಾಸ್ತೋರ ಜಾನ್ಸಪುರ ಅಜೇ ಲಕ್ಕೊಂದ್ಲ ಇದು ಬೇರೆ. ಇನ್ನು ಅಲ್ಪ ದಾಲ್ ತಿಂಜಲ್ ತೋರ ಅಪ್ಪುಂಡು ಮಾರೆ ಸೆಡ್ಡುದಿಲ್ಲ. ನೀಗ ಕೈ ಪಸಂ ಕುಲ್ದೆ. ಯಾನ್ ಎಂಕ್ ಯೂಟ್ಯೂಬ್ ಪಂಡ ಏನ ಪಂದ್ ಗೊತ್ತಿತ್ತು. ಜಾನ್ ಯೂಟ್ಯೂಬ್ ತೂವೊಂದೇ ಇತ್ತುಜಿ. ಈ ಜನ ಎಂಕ್ ಮಮ್ಮಿ ವೀಡಿಯೋ ಮಲ್ಪಲೆ, ವೀಡಿಯೋ ಪಾಡ್ಗ ಅವರ ಪಂಡ ಅಗಲಾಂಡ ಯೂಟ್ಯೂಬ್ ಚಾನಲ್ ಪೂರ ತೂವೊಂದುಪ್ಪುವೆರತ್ತ. ಇಸೆ ವೀಡಿಯೋ ಬರ್ಪಿನಿಜ್ಜಿ ಪೊಕ್ಕಡೆ. ಯಾನ್ ಒರ್ತೆ ಏತುಂದು ಬಾತೇನ್ ಬೊಕ ಏರ್ಲ ತೂಪೆರ್. ಅಂಚ ವ್ಯೂಸ್ ಆಪುಜಿ ಅನ್ನ ವೀಡಿಯೋ. ಏರ್ಲ ಬತ್ತೆರ್ಜಿಡ ಬೊಕ ಏನ ಅದೇ. ಹಾಂ, ಡ್ಯಾನ್ಸಾ ಯಾಪ? ಓಪನಿಂಗ್ ಎಲ್ಲ. ಹತ್ತು ಸ್ಟೇಜ್ ಕಟ್ಟಿ ಪಾಡೋಡ. ಸ್ಟೇಜ್ ಅಂತ ಕಟ್ಟಿಡೆ ಪಾಡೋಡ ನಲ್ಪಣ. ಹಾಂ ಹಾಂ, ಲಾಯ್ಕ್ ಮಾರೆ ಮುಗುಲ್ ಬೇಲೆ ಬುದ್ ಗೊಬ್ಬ ಬೇರಿಗೆ ಬ್ಯಾಲೇಜಿಗೆ ಸಂಬಳ ಸಿಕ್ಕುಜೆ నీకు ಪತ್ರ ತಿಂಗಳಡಿ ಬಿಂಡಲ್ ನಮಗ ತಿಕ್ಕಂತ కొంచెం ಪಕ್ಕಡೆ ಪುದಾರ್ కొంచెం ಚಾನಲ್ ಪೂರಾಡ್ ಬಿನ್ ಮೊಲೆ ಕಾಸು ಬರ್ಪುಡು. ಕಾಸು ಬೋಲ್ತ ಮಾರ್ರೆ ಮೂರು ಬರ್ಪಿ ಸೈದನ ಮೀನ್ ಸೈದನ. ಇತ್ತಿನೇನು ಸೈದನಂತದೆ. ನನ್ನ ಮಗ ಬೆಚ್ಚಾಪ್ ನನ್ ಚಾಂಡ. ಅವು ಮರಕ್ಕೆನೆ ಬುಡ್ದು ಲಕ್ಕ ತೋಜು. ನಾವು ಕಲರ್ ಹಂಚಿನಿ. ಅಯ್ಯೋ, ಫೋನ್ ಮಲ್ಪು. ಯಾನು ವೀಡಿಯೋ ಎಡಿಟ್ ಮಲ್ತ್ ಬೆತ್ತು ಒಂಜಿ ವೀಡಿಯೋ ಪಾಡುತ್ತುಂಡು ಛೆ. ಹಾಯ್, ಇತ್ತೆ ಬತ್ತ ಎಂಕ್ಲೆ ಮೆಹಂದಿ ಫಂಕ್ಷನ್ಗೆ. ವೆಯ್ಟ್ ಮಲ್ತ್ ಮಲ್ತ್ ಅಣ್ಣಗ್ ಇತ್ತೆ ಬತ್ತೀನಿ. ಜನ ಮಸ್ತ್ ಉಲ್ಲೆರ್. 8:30 ಆಂಡ್. ಇತ್ತೆ ನನ ಎಂಕಲ್ಲ ಒಂದು ಮೆಹಂದಿ ದೀವೆರೆಗ್ ಲೈನ್ ಒತ್ತಿಯ. ಆಣ ಪೊಣ್ಣಕ್ಕೆ ಏನಂದ್ರೆ ಗೊತ್ತುಜಿ ಚಡಿಗೆ ಟೆನ್ಷನ್ ಮುಟ್ಟುದು ಆಣದ ಗೊತ್ತಿದೆ. ಮೆಗ್ಗೆ ಅಲ್ಲ ಮೆಗ್ಗೆ ಓದಿದೆ. ಈ ಕೈ ಬಂದ ಹೊಡ್ಚಿ. ಹಾಂ, ಕಪ್ಪಂಗಿ ಬರ್ತೀನಿ. ಅವು ಬರೆದಿನ ಮೆಲ್ಲ ತೂಣಿಂಚಿ ಒಂಬೆನ ಹೋಗಲ್ಲ ವೀಡಿಯೋಡ. ಒಂದು ಬಾನ್ಸ್ ಬ್ಲ್ಯಾಕ್ ಡ್ರೆಸ್ ಮಾಡೋದು. ಫ್ರೆಂಡ್ಸ್ ಫ್ರೆಂಡ್ಸ್ ಹಾಂ. ಬ್ಯಾಟಿಂಗ್ ಶುರುವಾಡಿ ನಮ್ಮ ರಡ್ಡು ఒక ಡ್ಯಾನ್ಸ್ ಮಾಡಿ. ಎಂಕಲ್ನ ವಣಸ ಅಂಡ್ ಬರ್ನ ಜೋಕುಲೆನ ಡ್ಯಾನ್ಸ್ ಆವೊಂದಿತ್ತಂಡ್ ವೀಡಿಯೋ ಗೆಪ್ಪುಲಕ್ಕ ಜೊಂದು ಕಾಪಿ ರೈಟ್ ಬರ್ಪುಂಡು. ಅಂಚನೆ ಯಾನ್ ವೀಡಿಯೋ ಗೆಪ್ಪನ ಎನ್ನ ಮೆಮೊರಿಲು ಫುಲ್ ಆತುಂಡು. ಮಸ್ತ್ ವೀಡಿಯೋ ಉಂಡು ಮೊಬೈಲ್, ಅಂಚ ಫುಲ್ ಆತುಂಡು. ಅಂಚನೆ ಎಂಕುಲು ಅಗಲ ಇಲ್ತು ಬೇರೆ ಬತ್ತ ಯಾನ್ ಇಲ್ಲೊಕ್ಕೆಲ್ ಬೈದೆ ಅಮ್ಮನಂಗ್ ಬೈಜೆರ್. ಅಂಚ ಇಲ್ಲು ಒಂಜಿ ರೌಂಡ್ ತೂಕ ಬಂದು. ಬೊಕ ಅಲ್ಲೊಂಜಿ ರೂಮ್ ಉಂಡದು ಮೇರೆ ಇಲ್ಲ ಇಲ್ಲೊಕ್ಕೆಲ್ ಬೈಜತ. ಬತ್ತ ಮಲ್ಲಾನೆ ಎರ್ನ ಪಾಡ ತಿನ್ಮರ ಇದೆ ಲಿಪ್ಸ್ಟಿಕ್ ಬೋರ್ಡ್ಗೆ ಮೂಲಂಜಿ ರೂಮ್ ಬೊಕ ಮೂಲ ಕಿಚನ್ ದೇವೆರ್ ಬೊಕೊಂದಟ್ಟಿರು. ಎಂಕುಲು ವಣಸ ಅದು ಪುಲ್ಲಿ ಪ್ರತಿ ಬಂಜಾರ ಮೆಮೊರಿ ಫುಲ್. ಒಂದೆನ್ನ ಮರ್ಲಿ ಅತ್ತಿಗೆ. ಒಂದಾಲೆನ ಮಗಲ್, ಅಣ್ಣನ ಮಗಲ್. ಡ್ಯಾನ್ಸ್ ಕ್ಲಿಪ್, ಡ್ಯಾನ್ಸ್ ರೆಡಿ ಆಪಿನಿ. ಬಂದ್ ಮಲ್ತೆರದ ಪೊಲೀಸ್ ಬತ್ತೆರ್. ಪೊಲೀಸ್ ಬಾವ ಬಂದರು ಉಂಡು ಮಾವ ಬತ್ತಿರ್ಗೆ. ಇಂಗ್ಲೀಷ್ ಇಲ್ಲಾಗ ಬತ್ತಿ ಐಸ್ ಕ್ರೀಮ್ ಎತ್ತನಿ ಅಲ್ಲಿ ಸಾಕ ಗಂಟೆ ಪತ್ತೊಂಜಿ ಕಾಲ. ಒಂದು ವೀಡಿಯೋ ಸ್ಟಾಪ್ ಮಲ್ಪೆ ಅನ್ಬೊಕ್ಕ ಮದ್ಮೆದಾಣಿ ವೀಡಿಯೋ ಮಲ್ಪೆ. ಬಾಯ್ ಬಾಯ್. ಹಾಯ್ ಮಾತೆರೆಗ್ಲ, welcome back to my YouTube channel. ಮತ್ತೆಲ್ಲ ಎಂಚ ಉಲ್ಲ? ಎಂಕಲ್ ಇತ್ತೆ ಮದ್ಮೆ ಪಿದಾಡ್ದಿನಿ, ಮೊರಣಿ ದೊಂಪ ಹೋಗೋದಂತ. ಎಂಚ ಎಕ್ಕಡನೆ ವೀಡಿಯೋ ಮಲ್ಪೊಡ ನೆನ್ನೆ ಈ ಅರ್ಜೆಂಟೆಡ್ ಆಯ್ತು ನನ್ನ ಪೋಡು. ಗಂಟೆ, ಓ ಮೈ ಗಾಡ್, ಗಂಟೆ ಗಂಟೆದಲ್ಲ, ಗಂಟೆ 12, 12:15. ನನ್ಲ ಏನು ಮುರಣಿ ಇಲ್ಲೊಕ್ಕೆದ್ದ ಸೀರೆ ಪಾಡಿಯೆ ಬೊಕಪುರ ಬ್ಲೌಸ್ ಬುಟ್ಪೋಲಕ್ಕೆ ಇಜ್ಜಿ, ಪುರ್ಸೊತ್ತಿಜ್ಜಿ. ಮೋಲು ಮೇಡಮ್ ಹಾಂ ಮಿಡ್ಕೊಂಡು ಪಿದಾಡ್ದೋಲು ಬತ್ತು ಮೋಲ್ ಬ ಮೋಲ್ ಬತ್ತದ ಇಂಕ್ ಉಪದ್ರ ಆಯ್ನಿ. ಈತ್ ಲೇಟ್ ಆಯ್ತು. ಬ್ಲೌಸ್ ಇನಿ ಕಾಂಡೆ ಪೊಲ್ಲಿನ ಸೀರೆದ ಏರಾಂಡ ಇನಿ ಪೊಲ್ಲುವೆರ ಕೂಡ ಸೋಕಾತನು ತುಲೆ ಪೂರಾ ದಕ್ ದಕ್ ದಿತ್ತೊಲೆ ಎನ್ನ ಪೂರ ಓಸಿ ಡ್ಯಾಂಡ್ ಪೂರ ಇಲ್ಲಿ ಇಡಿ ದಾಲ ಗೊಂಚೊಲ್ಲ ತೋಜಿನ ಬರ್ಚಿ ದಾಲ ಜಲ್ ಗಂಟೆ ಪೋಯ್ ಅವು ಬಾಕಿಲ್ ಬಾಡ್ ಗಾಡ್ ಇತ್ತಿನ ಪಾಡ್ದಿನ ಜಾಸ್ತಿ ಆಯ್ತು ಪೂರ ಎನ್ನ ಕಾಲೆ ಅಣ್ಣ ಯಾವ ಪೋ ಮಲ್ ತಟ್ಟಿ ಪೂರ ಅಲ್ಲ ಅಲ್ಲುಂಡು ನನ್ನ ಪುರ ಏ ಬಕ್ತದು ಒತ್ತದು ಐಲೈನರ್ ವಿಷಯ ಯಾವ ಯಾನ್ ದಾಲ ಪಾಡ್ದಿಚ್ಚು ಏನು ಸಿಗ್ತಲ್ಲ ನೈಟ್ ಡಾರ್ಕ್ ತೋಚು. ನಾನು ಇದು ಪಾಡ್ನೆ ಅಲ್ಪಂಡು ದಾಲ ಪಾಡ್ದಿಲ್ಲಕ್ಕ ತೋಚಿ ನೆಕ್ಕೆ ಚೂರು ಪಾಡಿ. ಅಲ್ಲ ಒರ್ತಿ ಮೊದಲ ಫ್ರೆಂಡ್ ಒಟ್ಟು ಬೇಲದ ಪಡು ಬಿದ್ರಿದಲ್ಲ ಆಲ್ ಪಾಪ ಒಂಜಿ ಪುಲಾರ ಕಾಡೆ ಬೈದೋದು. ಅಲ್ಲಿಗಿಡೆ ಸಂತಕಟ್ಟೆ ಬಲ್ಲೆ ಒಂದು ಆ್ಯಕ್ಚುಲಿ ಮದ್ಮೆಪ್ಪನ ಬ್ರಹ್ಮವರಡು ಸಂತಕಟ್ಟೆಗೆ ಬಲೆ ಪಂಡ. ಅಲ್ಲಿಗೆ ಪಾಪ ಊರು ಬರೋ ಪುದರ್ ಗೊತ್ತುಜ್ಜಿ. ಐಕ್ ಮಲ್ಲ ಒರಿ ಮಗಿಲೆ ಸರಿ ಪೋತಾರೆ ನಾಗಲು ಸಂತಕಟ್ಟೆ ಬತ್ತೆರ ಎಂಕ್ಲ ನನ್ನ ಮೂಲೆ ಅಲ್ಲ ಈ ಸೆಂಕ್ಲ ರಿಕ್ಷಾ ಪೋಡು. ಕಾಲ್ ಬರೋನುಂಡು, ಏ ಕಾಲ್ ಬಲ್ತೊಲ್ಲ ಅಂಚ ಬೊಕ್ಕ ಜೋಕ್ಲಿಗ್ಲ ಒಂಜಿ ಕರೆಕ್ಟ್ ಡ್ರೆಸ್ ಓಲ ಬತ್ತದಿದ್ದೀನಿ ಹೆಚ್ಚು. ಐಕ್ಲೇನ್ ಪಿದಾಡ್ಪೆರೆ ಐಕ್ಲೆಗ್ ಒಂಜಿ ಒಂಜಿ ಕೊರ್ರೆ ಗ್ಯಾಪ್ ಮೋಸಿಗಿದ ಬೇಲೆ ದಿಂಚಿ ಬೈದೋಳು. ಅಂಚ ಮಾನ ನಷ್ಟ ಮುಕ್ಕದ್ದ, ಮಾನ ನಷ್ಟ ಮುಕ್ಕದ್ದನ್ನು ಪಾಡೋಗೆ ಮಂಡ ಅಲ್ಲ ಮರ್ಯಾದೆಗೆ ಆಗಲು ಮೂಲೆ ಎಲ್ಲ ಇರ್ತೆ ಹಿಡೆಗೆ ಹತ್ತಿದ್ದು ಪೋಯ್ ಬಾದ ಬತ್ತ ದಾ ನಿನ್ನ ಮಮ್ಮಿನ ಆತುಚ್ ಇನಿಕ್ ನಲ್ಲ ಆತುಚ್ ಪೂರ. ಏನು ಫೋಟೋ ಚಿಕ್ಕ ಫೋಟೋ ಬಚ್ಚಿ ಬಸ್ ನಾನದ ಬೈದಿಜಿ. ಎಂಕಲ ನಾಲ್ ಜನ ಬಾಯ್ಸ್ ತೊಲೆ, ಪೊಣ್ಣು ಒಂಜಿಲ ಇಜ್ಜಿ, ದಂಡ ಪಿಂಡಲ್. ಫೈನಲಿ ಬತ್ತ ಹಾಲ್ಗೆ. ಎಂಕ್ಲು ಬಸ್ಡೇ ಬತ್ತ, ಬಸ್ ಸಿಕ್ಕಂಡು. ಮುಲ್ಪ ರಶ್ ಉಂಡು. ಫುಲ್ ರಶ್ ಉಂಟು, ಫುಲ್ ರಶ್ ಉಂಟು. ಜನ ಮಸ್ತ್ ಉಲ್ಲೆರ್, ರಶ್ ಉಂಡು. ಮೂಜಿ ಜನ ಮೂಜಿ ಕಡೆತಾತೆ ಅಂಚಾದ್ ಒಲ್ಲುಲ ವೀಡಿಯೋ ಅಂತ ಲಕ್ಕಜಿ ದೊಂಪೊಳ್ಳ ಅಂಚೆನೆ. ಮುಲ್ಪಲ ಸಾಂಗ್ ಉಂಡು, ಕಾಪಿ ರೈಟ್ ಬರ್ಪುಂಡು, ತೂವೊಡು ಏನಾಪುಂಡು. ಎಂಕಲತ್ತೆ ವಿಶ್ ಮಲ್ಪೆರೆ ಪೋಯ. ಒಂದು ವೀಡಿಯೋನ ಆಯುಷ್ಗೆ ಇದ್ದೀನಿ, ಆಯೆ ಬರ್ಪುಜಿ ಉಂಡು ಸ್ಟೇಜಿಗೆ. ಅಂಚ ದೂರಡು ಕುಲೊಂದು ಕೈತಲ್ ಕುಲ್ಲೆರೆ ನಾಚಿಕೆ ಆಪುಂಡು. ಅಂಚ ದೂರಡು ಕುಲೊಂದು ಝೂಮ್ ಮಲ್ತ್ ಗೆತ್ತೊಂದುಲ್ಲೆ, ಕ್ಲಾರಿಟಿ ಬೈದು ಚಿಪ್ಪೊಡು. ಅಂಚ ಬೊಕ ಇನ್ನ ಮಾಮನ ಜೋಕುಲು ಅಕ್ಕ ಅಣ್ಣನ ಪೂರ ಒಟ್ಟುಗು ಪೋಯ ವಿಶ್ ಮಲ್ಪೆರೆಗ್. ಬೊಕ್ಕ ವನಸ್ ಮಲ್ಪೆರೆ ಪೋವೊಡು. ಅಂಚ ಒಟ್ಟುಡೆ ಒಂಜಿ ಫ್ಯಾಮಿಲಿ ಫೋಟೋಸ್ ಗೆತ್ತೊಂದುಲ್ಲ. ಅಮ್ಮ ಉಲ್ಲೆರ್, ಅಕ್ಕ ಬೊಕ್ಕ ಅಕ್ಕನ ಜೋಕುಲು, ಅಕ್ಕನ ಫ್ರೆಂಡ್ ಒರ್ತಿ ಉಲ್ಲಲ್. ಅಂಚನೆ ಮಾಮನ ಜೋಕುಲು, ಅಕ್ಕ ಉಲ್ಲೆರ್, ಅಣ್ಣೆ ಉಲ್ಲೆರ್, ಬೊಕ ಎನ್ನ ದೊಡ್ಡಮ್ಮನ ಮಗೆ ಉಲ್ಲೆರ್. ಅಂಚ ಪೂರ ಒಟ್ಟುಗು ಒಂಜಿ ಫೋಟೋಸ್ ಗೆತ್ತೀನಿ. ಏರುಲ್ಲು ಅಂದು ಗೊತ್ತುಜ್ಜಿ. ಅದೆಲ್ಲ ಫಸ್ಟ್ ಅಲ್ಲಿ. ಅಂಜರ ವಣಸ್ ಮಂದಿ ಕುಂದು. ಏನು ತುಪ್ಪಿಂದೆ ನಮ್ಮ ಒಣಸ ಗಂಟೆ ಇಸೆ 3 ಗಂಟೆಗೆ 5 ನಿಮಿಷ ರಡ್ಡರಿಗೆ ಒಣಸ್ ಬಂತಿ ನಾನು. ಬೇಗ ಬಂತು. ಗಲ ಒಣಸ ಆತು ನನ್ನ ಫೋಟೋಸ್ ಗೆತ್ತೊಲ್ಲೆ. ಆಗ ನಮಗೆ ಗೊತ್ತಿಲ್ಲ. ಅಲ್ಲಿ ಮೊದಲ ಮೆಕ್ಕೆ ಗುಂದೆಗೆ ಮೊದಲ ಮೆಗ್ಗೆನ ಫೋಟೋ ಗೆತ್ತಿದ್ದಾಳೆ. ಎರುನ್ ಡ್ರೆಸ್ ಮಾಡ್ದು ಪಂಚೆ ಮಾಡ್ದೆ ಆಯ್ ಗೊತ್ತನ ಬಿಲಿಕ್ ಮಲ್. ಅವೇ ಅವೇ ಮೆಕ್ಕಿ ಆಯ್ತು ಗೊತ್ತುಜಿ ವಿಡಿಯೋ ಬಂದಿದೆ. ಓಕೆ, ನನ್ನ ಪಿದಾಡು ಪಿದಾಡು కదా ಪಿದಾಡು కదా. ಬಂಜರ ಉಣಸ. ವೆಜ್. ಹೋದು ಜೆಪ್ಪರಿಗೆ. ವೆರೈಟಿ ವೆರೈಟಿ ಇರ್ತದೆ ಹೋದಂತ ಸೋಮೆ. ವೆರೈಟಿ ವೆರೈಟಿ ಇತ್ತು. ಐಸ್ ಕ್ರೀಮ್. ಐಸ್ ಮಾಡಿತ್ತು ಬೋಡ್ತದ. ಅಗಲು ಫೋಟೋಸ್ ಕೆತ್ತೊಂದಲ್ಲೇರು ಒಂದು ಅಣ್ಣ ಅತ್ತಿಗೆಯನ್ನ ಅಂಚನೆ ಮಗಲು. ಓಕೆ, ಒಂದು ವೀಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಉಂತೊಡೆ ಎಣ್ಣೆ ನಿಂಗೆ ಜೋರು ತರ ಬೇನ್ ದಿಸೆ ಪೋದೊಂದು ಟ್ಯಾಬ್ಲೆಟ್ ಗೆತ್ತೊಂಡು ಅಂಚ ಒಂದು ವೀಡಿಯೋ ಇಡೆ ಸ್ಟಾಪ್ ಮಲ್ತೊಲ್ಲೆ. ನಿಗಲಿಗೆ ಒಂದು ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತು ವೀಡಿಯೋ ತೂಲೆ, ಅಂಚನೆ ವೀಡಿಯೋ ಶೇರ್ ಮಲ್ಪಲೆ. Thank you so much.